ಹಲೋ ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಎಲ್ಲಡೊಂಜಿ ಸ್ಪೆಷಲ್ ಆಯ್ನ ದಿನ ದಾದ ಪಂಡ ಬಾಲೆಕ್ಕೆ ಬಿ ಕುತ್ತ ಒಂದುಲ್ಲ ಐತ ವಿಡಿಯೋ ಆದುಕೊಂಡು ತೂವೊಂದು ಪ್ಲೇತೆ ಸದ್ಯಗೆ ಮಾತ ಬೈದೇರು ಮಾತೆರ್ಲ ಪಣ ಮಸ್ತ್ ಗ್ರ್ಯಾಂಡ್ ಆದ್ ಮಲ್ತೊಂದಿಜ ಸಿಂಪಲ್ ಆದ್ ಮಲ್ತೊಂದುಲ್ಲ ನಿಕುಲೆ ತೂಲೆ ವಿಡಿಯೋ ಗೊತ್ತಾಪುಂಡು. ಇನಿ ಫ್ರೈಡೇ ಬೇತೆ ಎಡ್ಡೆ ದಿನನೇ ತಿಕ್ಕುದುಂಡು ಕೆಬಿ ಕುತ್ತಾರೆ ಒಂಜಿ ದಿನಲ ಕೇಂದಿತ್ತ ಸಮಯಲ ಕೇಂದಿತ್ತ. ಸೊ ಇಟ್ ವಾಸ್ ಆನ್ ಫ್ರೈಡೇ 20th ಫೆಬ್ರವರಿ ಒಂದುವೇ ತಿಂಗಳು ಫೆಬ್ರವರಿ 20 ಶುಕ್ರವಾರ ಕಾಂಡೆ ಒರ್ಂಬರೆಡ್ದು 10 ತೊಲೆ ಕೆಬಿ ಕುತ್ತಾರೆ ಎಡ್ಡೆ ಟೈಮ್ 20th ಎಡ್ಡೆ ದಿನ ಅನ್ ಪಂದಿತ್ತಿರು. ಸೊ ಆನಿ ಎಂಕುಲು ಕೆಬಿ ಕುತ್ತಾಯ ಅವೇ ಸಮಯಗ್ ಎಂಕುಲು ಕಾಂಡೆ ಬೇಗ ಲಕ್ಕದು ಫಸ್ಟ್ ದೇವೆರ್ನ ಕೊನೆ ಒಂಜಿ ಪೂ ಮಾತ ಪಾಡ್ದು ದೇವೆರ್ನ ಕೊನೆ ಕ್ಲೀನ್ ಮಲ್ತದು ಪೂ ಮಾತ ಪಾಡ್ದು ಅಲಂಕಾರ ಒಂಜಿ ಮಲ್ತಂಡ ಸಮಾಧಾನ ಆಪುಂಡು. ಸೊ ಅಂಚೈತೆ ಫ್ಯಾಮಿಲಿ ದಕ್ಕುಲು ಒರಿಯೊರಿಯೇ ಬರೋಂದುಲ್ಲೇರು ಒರಿಯೆ ಮಸ್ತ್ ಲೆತ್ತದು ಮಲ್ಪುನಂಚಿನ ಶಾಸ್ತ್ರದಲ್ಲ ಹತ್ತು ತನಿಷಗ್ ಆ್ಯಕ್ಚುಲಿ ಎಂಕುಲು ಅಂಗಡಿಗೆ ಲೆತ್ತೊಂದು ಪೋದು ಕುತ್ತಾಯ್ನಿ. ಬಟ್ ತ್ರಿಷನ್ಗೆ ನಮ್ಮ ಇಲ್ಲಡೆ ಮಲ್ಪುಗ ಸಿಂಪಲ್ ಆದ ಮೂಲೆ ನಮ್ಮ ಕುಲು ಏರೇರು ಮಾತ ಒಲ್ಲೇರು ಅಕಲೇನು ಲೇದಿತ್ತ ಅಂಚ ಕೆಬಿ ಕುತ್ತಾಯ. ಐಟ್ ರಡ್ಡು ಜನ ಬಾಲ್ಯದ ಅಜ್ಜನಕುಲು ಪಂಡ ಆಯ್ನ ಹಸ್ಬೆಂಡ್ನ ರಡ್ಡು ಮಾಮನಕುಲು ಇಲ್ಲಗ್ ಬೈದಿನನೇ ಇಜ್ಜಿ ಕೆಬಿ ಕುತ್ತಾನಾಗ ಬಾಲೆ ಬುಲ್ಪುಣತೆ ಐಗೋಸ್ಕರ ಬುಲ್ಪರೆ ತೂವರೆ ಆಪುಜಿ ಅಂದ್ರೆ ರಡ್ಡು ಜನ ಕುಲು ಉಲಾಯ ಬೈದು ಜೇರಿ ಮಾತ ಕೆಬಿಗ್ ಪೂರ ಕುತ್ತದಾಯ್ ಬುಕ್ಕ ಬತ್ತಿನಕುಲು ಅಂಚ ಬಾಲೆ ಬುಲ್ಪುಂಡತೆ ಅವೇ ನಕಲೆಗ್ ತೂವರೆ ಆಪುಜಿ ಮಾತೆರೆಗ್ಲ ಬೇಜಾರು ದಾಯ ಪಂಡ ಅವೇ ಬಾಲೆ ಬುಲ್ಪುಂಡು ಬಾಲೆಗು ಬೇನೆ ಆಪುಂಡು ಮಸ್ತ್ ಬೇಜಾರ್ಡಿತ್ತಿರು ಅಂಚ ಇತ್ತೆ ಯಾನ್ ಪಂಡೆ ಏನ ಏರ್ಲ ಕುಲ್ಲೊಲಿಗೆ ಒರಿಯೊರಿ ಒಂಜೊಂಜಿ ಕ್ರಮ ಮಲ್ಪುವೆರು ನಮಕೇಂಚ ಏರ್ ಕುಲ್ಲರೆ ಉಂಡು ಆ ಕುಲ್ಲುಲೆ ಪಂಡೇರು ಏನ ಹಸ್ಬೆಂಡ್ನು ಕುಲ್ಲಾಯ ಯಾನ್ ಅಂಚ ಆರೊಂತೆ ಗಟ್ಟಿ ಪತ್ತುವೆರು ಏನಾರ್ದು ಸ್ಟ್ರಾಂಗ್ ಉಲ್ಲೇರಂದು. ಬಟ್ ಇಜ್ಜಿ ಆ್ಯಕ್ಚುಲಿ ಅವ್ರಿಗೆ ಮನಸ್ತೊಲೆ ಮಸ್ತ್ ಈ ನಮ ಅಂಡ ಬುಲ್ತುದ ಇಂಕಲ್ನ ಫೀಲಿಂಗ್ಸ್ ಪಂಡುದ ಮಾತ ಶೇರ್ ಮಲ್ತು ಬಿಡ್ಪ ದಾದಿಲ್ಲ. ಬಟ್ ಮೊಕ್ಕುಲು ಅಂಚ ಅದ್ದು ಅಕ್ಕಲಿಗೆ ಉಲಾಡ್ದು ದಾದ ಮಾತ ಬೇಜಾರುಂಡು ಅವೇನು ಕಂಟ್ರೋಲ್ ಮಲ್ತದು ಹೋಲ್ಡ್ ಆನ್ ಮಲ್ತದು ಸ್ಟ್ರಾಂಗ್ ಅದು ಪಿದಾಯ್ದು ತೋಜುವೆರು ಉಲಾಯ್ಡಾರ್ ಸಫರ್ ಆವೊಂದುಲ್ಲೇರು ಬಾಲೆಗೆ ಬೇನೆ ಆವೊಂದುಂಡು ಅಂತ ವಾರ್ನ ಮೋನೇಟ್ ಗೊತ್ತಾವೊಂದುಂಡು ಅಂಚ ಇತ್ತೆ ಒರಿಯೊರಿಯೇ ಗೊಬ್ಬ ಒಂದುಲ್ಲೇರು. ಸೊ ಫ್ರೈಡೇ 20 9:30 to 10:30 ಪಂಡ ಆಲ್ಮೋಸ್ಟ್ 10-15-20 ದಂಚಿ ಬತ್ತಿರು ಮೇರು ಬತ್ತದು ಬಾಲೆಗು ಕೆಬಿ ಕುತ್ತೇರು ಕೆಬಿ ಕುತ್ತಾಯ್ ಬುಕ್ಕ ಹಿ ವಾಸ್ ಲುಕಿಂಗ್ ವೆರಿ ನೈಸ್ ಕ್ಯೂಟ್ ನೈಸ್ ಅತ್ತು ಮಸ್ತ್ ಕ್ಯೂಟ್ ಮಸ್ತ್ ಡಿಫ್ರೆಂಟ್ ಆಗಿ ತೋಜೊಂದಿತ್ತೆ ಮೋನೇಡ್ ಒಂಚಿ ದಾದನ ಲಕ್ಷಣ ಕಳೆ ಬತ್ತನತ್ತ ಅಂದು ಫೀಲ್ ಆಣಿಂಕ್ ಅಂಚ ಇತ್ತನ್ಕುಲ್ ವಿಡಿಯೋ ತುಲೆ ಸಾರಿ ಆ್ಯಕ್ಚುಲಿ ಬಾಲೆ ನಿತ್ತೆಲೆ ಆ್ಯಂಡ್ ಬ್ಲರ್ ಮಲ್ತದೆ ದಾಯ ಪಂಡ ಒಂತೆ ದಿನ ಬೊರ್ಚಿ ಅಂದ ಅವೇ ಒಂಚೂರು ವೆಯ್ಟ್ ಮಲ್ಪುಲೆ ಆಯ್ನಾತು ಬೇಗ ಫೇಸ್ ರಿವೀಲ್ ಮಲ್ಪೆ ಸದ್ಯಗೆ ಈ ವಿಡಿಯೋ ಯಾನ್ ರಿವೀಲ್ ಮಲ್ತೊಂದಿಜ್ಜಿ ಐ ಆಮ್ ಸೊ ಸಾರಿ ಕೀಪ್ ವಾಚಿಂಗ್ ದ ವಿಡಿಯೋ. ಕಾರ್ಚಕ್ಕ ಇರೇನೆ చెప్పు అయ్యో అప్పు అప్పు ఏయ్ ఇత బోర్డు బక అరే బోల్తూనే చెయ్ ತೋಲೆಗೆ ಅದಂತ ಮಿತ್ತಿದೆ ಬಂದಾವೆ ಅಪ್ಪೋ Trishan Baba
ಸ್ವಲ್ಪ ಹಂಚಿದೆ ಓ ಆಂಡ್ ಬುಕ್ಕಿಂಗ್ ಆಂಡ್ ಬಿಟ್ಟು ಶ್ರೀರಾಮ್ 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 ಮಂತ್ರು ಓಡಿದ್ದೆ ಜನ ಈ ಎಳ್ಳೆ ವಾಲ ಅನ್ನೋದೊಂದು ಮರಣಿನ ಕಡೆ ಇರುತ್ತೆ 2 ವರ್ಷ ಆಯ್ತು ನಾವು ದಿಕ್ಕಲ್ಲೇ ತುಂಬಿದ ಮನೆ ಇದು ಅಲ್ಲರ್ಲಿ ಅವನ ಹೊರಬೇರೆ ಆಗ್ಬಿಡೋದು ಆಂಡ್ ಒಂದೊಂಜಿ ಶಾಸ್ತ್ರ ಕಂಪ್ಲೀಟ್ ಆದಿತ್ತಜಿ ಉಂದುಲ ಆಂಡ್ ಕೆಲದಕ್ಕೂ ಪನ್ಪೆರೆ ಬಾಲೆ ಎಲ್ಲಿ ಅತ ದಾಯಗ್ ಅಥವಾ ಆಣ್ ಬಾಲೆ ಅತ ನೆಸೆಸಿಟಿ ದಾಲ ಇಜ್ಜಿ ಬಾಲೆಗ್ ಬೇನೆ ಹಾಕೊಂಡು ಬುಲ್ಪುಣು ಅಂದ್ ಬಟ್ ಎಂಕ್ ವಿಶ್ ಇತ್ತಂಡು ತನಿಷೆಗೆ ಎಂತೋ ಕುತ್ತಾದ ಸೊ ತ್ರಿಶನಗ್ಲ ಕುತ್ತಾದ್ ಬುಡ್ಕ ಆಯ್ನಾತ್ ಬೇಗ ಅಂದ ಆಯ್ಗ್ಲ ಎಲ್ಲಿಯ ಬಾಲೆಡೆ ಕುತ್ತಾದಿನಿ 4 ಮಂತ್ಸ್ ಕಂಪ್ಲೀಟ್ ಆಯ್ಬುಕ್ಕ ತ್ರಿಶನಗ್ಲ ಅಂಚೆನೆ ಕುತ್ತಾಯಿನಿ ಡಿಫ್ರೆನ್ಸ್ ದಾದ ಪಂಡ ಆಯ್ಕೆ ಶಾಪಿಗೆ ತೊನ್ಪೋದ್ ಕುತ್ತಾಯ ಬ್ಯಾಂಗ್ಳೂರುಡು ತ್ರಿಶನಗ್ಲು ಇಲ್ಲಡೆ ಕುಡ್ಲಡ್ ಕುತ್ತಾಯ ಅಂಚ ದಾಯಿ ಕೆಬಿ ಚುಚ್ಚ ಉಡು ಪಂಡ ಎಂಕ್ ಓವರ್ ಆಲ್ ಹೆಲ್ತ್ಗೂ ಮಸ್ತ್ ಎಡ್ಡೆ ಕೆಬಿ ಚುಚ್ಚುನೆಟ್ ದಾಸ್ರ ಅಕಲ್ನ ಬ್ರೈನ್ ಡೆವಲಪ್ಮೆಂಟ್ಗಾದು ಪಡು ಅಥವಾ ಕಣ್ಣ ದೃಷ್ಟಿಗಾದು ಪಡು ಮಸ್ತ್ ಎಡ್ಡೆ ಪನ್ಪುನಕ್ ಎದ್ದೆ ಅಂಚ ಅದು ಈ ಒಂಜಿ ಕ್ಷಣದ ಬೇಲೆ ಅನುಭವಿಸಾಂಡ ಬಾಲೆ ದಾಲ ಅಪುಜಿ ಬೊಕ್ಕ ಫ್ಯೂಚರ್ ಹೆಲ್ತ್ಗೆ ಎಡ್ಡೆ ತ ಅಂತ ಪನ್ಪುನ ಎನ್ನ ಅಭಿಪ್ರಾಯ ಬೊಕ್ಕ ಅಕಲ್ನ ಕೆಬಿ ಮಸ್ತ್ ಸಾಫ್ಟ್ ಉಪ್ಪುಂಡು ಅಕಲೇನು ಹ್ಯಾಂಡಲ್ ಮಲ್ಪರೆಲ್ಲ ಸುಲಭ ಅಪ್ಪುನ್ ಚುಚ್ಚುನಗತ್ತೆ ಸೊ ಬಾಲೆ ಎಲ್ಲಿ ಒಪ್ಪುನಗನೆ ಬೇಗನೆ ಕುತ್ತಾದು ಬಿಡೋಡು ಅಂಚ ಒಂದು ಎನ್ನ ಅಭಿಪ್ರಾಯ ಒರಿ ಒಂಜೊಂಜಿ ಲೆಕ್ಕ ಅಭಿಪ್ರಾಯ ಒಪ್ಪುಂಡು ಸೊ ಅಂಚ ಈ ವಿಡಿಯೋ ಶೇರ್ ಮಲ್ತಿನ ಖುಷಿ ಎಂಕ್ ನಿಕಲ್ ನೋಟು ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಇರತಿಕ್ಕು ಐನಾತ್ ಬೇಗ ಬೊಕ್ಕೊಂಜಿ ಪಸತ ಐನ ವಿಡಿಯೋ ಐ ನೋ ಬಾಲೆದ ಫೇಸ್ ರಿವೀಲ್ ಮಲ್ತದಜಿ ಐನಾತ್ ಬೇಗ ಮಲ್ಪೆ ಟೇಕ್ ಕೇರ್ ಬಾಯ್